ದಯಮಲ್ತು ಬೇಗ ಬಲೇತ ಎಂಕಲ ಮಿಸ್ಟರ್ ಮದ್ಮೆ ಪಿಕ್ಚರ್ ತೂಲೆ ತಡೆ ಮಲ್ಪಡ್ಚಿ ದಲ ಪಂಡ ಏನನ್ನ ಸ್ಕ್ರೀನ್ ಇಡ್ತುದು ಇಂಚತ್ತು ಮನಗ ವರಕ್ ಶಾಕ್ ಆಪೇರು ಅವು ಆರೇನಾ ಮೇರೇನಾ ಪನ್ಪನಂಚಿನ ಕ್ವೆಶನ್ ಬರ್ಲೆ ಸರ್ಬತ್ ಬರ್ಲೆ ಬೊಕೇರಿನ ಮಂಡೆ ಮೈ ಬರ್ನ ಎಸ್ ಏಗ್ಲ ಮದಿಮೆ ರೆಡಿ ಆತನು ಮದಿಮೆದ ದಿನ ಆತಂದು ಮದಿಮೆ ಫಂಕ್ಷನ್ ಸ್ಟಾರ್ಟ್ ಆತಂದು ಮಿಸ್ಟರ್ ಮದಿಮಾಯ ಪನ್ಪಿನ ಚಿತ್ರನ ಮಾತಿರ್ಲ ತೂಕ ಈ ಒಂದು ತಂಡಕ್ಕೆ ನಾವು ಪ್ರೋತ್ಸಾಹ ಮನ್ಪುಗ ಸೂಪರ್ ಆಗಿದೆ ಆದರೆ ಇನ್ನೂ ಹೊಸ ಕಲಾವಿದರು ಬರಬೇಕು, ಇಂಥವರಿಗೆ ಒಂದು ಪ್ರೋತ್ಸಾಹ ಕೊಡಬೇಕು ಅಂತೇಳಿ ನಮ್ಮ ಆಶಯ. ಸೊಲ್ಮೆಲು ನ್ಯೂಸ್ ತೊಳುತು ಒಂದು ಇಪ್ಪುನಂಚಿನ ಮಾತ ತುಳುವೆರೆಗ್ಲ ಸೊಲ್ಮೆಲು ಚಂದ ಒಂದು ಇನ್ನಿತ ದಿನ ನಮ್ಮ ಬಾರಿ ಖುಷಿಟ್ ಸೇರ್ದ ದಯಪಂಡ ಮದಿಮೆದ ತಮ್ಮನ ಇಡೀ ಕುಡ್ಲಡ್ ಗೌಜಿ ಗಮ್ಮತ್ತು ನಡ್ತೊಂದುಂಡು ಮಿಸ್ಟರ್ ಮದಿಮಾಯೆ ಇನ್ನಿತ ದಿನ ನಮ್ಮ ತುಳುನಾಡೊರ್ಮೆ ರಿಲೀಸ್ ಆಗ್ತದೆ ಅಂಚಿನ ಇತ್ತೆ ಕುಡ್ಲಡ್ ಸುರೂತ ದಿನ ಸಿನಿಮಾನ ತೂಯಿನಂಚಿನ ಪ್ರೇಕ್ಷಕರು ದಾದ ಪನ್ಪೆರು ಅಂಚಿನ ಮಿಸ್ಟರ್ ಮದಿಮಾಯೆ ಅಂಚಿನ ಯಾರನ್ನ ಮದಿಮಾಲ್ ಅಂಚಿನ ಆ ಸಿನಿಮಾ ನಿರ್ದೇಶಕರು ಉಳ್ಳೇರು ಪೂರೆರ್ಲು ಉಳ್ಳೇರು ದಾದ ಪನ್ಪೇರು ಅಕನ ಒಂಜಿ ಸಂಭ್ರಮ ಸಡಗರ ಪನ್ಪುನ ಖುಷಿದ ವಾತಾವರಣ ಎಂಚುಂಡು ಪೂರೆಲ್ಲ ತೋಜಾ ಒಂದಿಲ್ಲ ಇನ್ನತಿ ದಿನ ಯಾನ ಮಸ್ತ್ ಖುಷಿ ಇಡ್ತು ಈ ಸಿನಿಮಾನು ಆ್ಯಂಡ್ ನಮ್ಮ ಇಡೀ ತುಳುನಾಡದ ಒಂದು ಜಾತಿ ಜನ ಬತ್ತದೇರು ಬಾರಿ ಖುಷಿ ಇಟ್ಟು ಮದಿಮೆದ ಇಲ್ಲಿ ಪನ್ಪುನ ಎಂಚುಂಡು ಆ ಸಂಭ್ರಮ ಸಡಗರನ ಖಂಡಿತವಾದ ಬಾರಿ ಖುಷಿ ಇಡ್ತುತ್ತೀರಿ ಇತ್ಲೆಗೆ ಮದಿಮೆಲ್ಲ ಯಾನು ತೋಜಾವನ ಪ್ರಯತ್ನ ಮಲ್ಪೋಯ ಮಿಸ್ಟರ್ ಮದಿಮಾಯೆ ಬಾರಿ ಖುಷಿ ಇಟ್ಟುಳ್ಳೇರು ಆ್ಯಂಡ್ ಮದಿಮ್ಯಾನ್ ಒಟ್ಟಿಗೆ ಮದಿಮಲ್ಲ ಉಳ್ಳೇರು ಒಟ್ಟಿಗೆ ಪಾತಿರ್ಗ ಈ ಮದಿಮಲ್ಲ ಕಾಂಬಿನೇಷನ್ ಮಸ್ತ್ ಶೋ ಕಡೆ ಪಾಸ್ ಆತ ನಂಚಿನ ಸ್ಕ್ರೀನ್ ದ ಮಿತ್ತಿಡು ತೂದು ಜನಕ್ಕೂ ಮಸ್ತ್ ಸರ್ಪ್ರೈಸ್ ಆಯ್ರು ಮಸ್ತ್ ಖುಷಿ ಇಡ್ತುಯಿರಿ అయితే ನಮ್ಮಡ ಅಕ್ಲೆ ಉಳ್ಳೇರಿ ಅಕ್ಲ ಪಾತಿರ್ಗ ಅಕ್ಲೆ ಎಂತುದು ಅಕ್ಲೆಗೆ ಎಂಚ ನಂಚಿನ ಜನಕ್ಕೂ ರೆಸ್ಪಾನ್ಸ್ ತೂದು ಅಕ್ಲೆಗೆ ಎಂಚ ಅನ್ನಂದು ಸುರುಕಾದಿಯಾನು ಮದಿಮೇರಡ ಪಾತಿರ್ವೆ ಮದಿಮೇರ ನಮಸ್ತೆ ಎಂಚೋಲಾರ ಮದಿಮೇರ ಓಕೆ ಮದಿಮೇರ ಎಂತುದು ಜನಕ್ಕೂ ತೆಲ್ತೀರಿ ಸೊ ಜನಕ್ಕೂ ತೆಲ್ತನ ಎಂತುದು ಹಿರೇಗೆ ಎಂಚ ಅಂಡು ಅವೇ ಎಂಗಳು ಈ ವರ್ಷ ಅವೇನೇ ಮಂತೊಂದು ಬೈದ ಕಾಯಕ ತೆಲಿಪವನೇ ಆಂಡ ಒಂಜಿ ಹೊಸ ಬೇರಿನ ಪ್ರಯತ್ನಕ್ಲ ಯಾನ್ ಒರಿ ಇತ್ತಿದ್ದು ಮಾತ ಹೊಸ ಬೇರೆ ಇತ್ತಿದ್ದು ಅವೆಲ್ಲ ಒಂಜಿ ರಿಸೀವ್ ಮಂತದ್ದು ಬಂಜಾರ ತೆಲ್ತೀರಿ ಬೊಕ ಭಾರಿ ಬುಗಾರ ಇರು ಪಿಕ್ಚರ್ನ ಗೆಂದ ಇರ್ಪಂಡ ಒಂಜಿ ಪನಗ ಈ ಒಂಜಿ ರಿಯಾಕ್ಷನ್ ಬತ್ತನೇ ಇಂಕ್ಲೆಗ ಒಂಜಿ ಗೆಂದಿಲಗ ನಾನು ಆತು ಮಸ್ತ್ ಇನಿ ಫಸ್ಟ್ ಪ್ರಥಮ ಪ್ರದರ್ಶನ ಭಾರಿ ಅದ್ಭುತ ಒಂಜಿ ಹೊಸ ನಿರ್ದೇಶಕಗೆ ಹೊಸ ತಂತ್ರಜ್ಞರಿಗೆ ಅಪಗಾಂಡ ತುಳು ಇಂಡಸ್ಟ್ರಿಗೆ ನನ್ನ ಭವಿಷ್ಯ ಉಂಡು ಪಂಡದು ಇದು ಪಿಕ್ಚರ್ದು ಒಂಜಿ ಮುಖೇನ ನಂಗೆ ಪನುಲೆ ಖಂಡಿತವಾದ ಹೊಸ ಪ್ರಯೋಗ ಮನ್ಪೊಲಿಂದು ಧೈರ್ಯ ನಮ್ಮ ಹೊಸ ನಿರ್ಮಾಪಕರು ತುಂಬ ನನ್ನ ಬರ್ಪೇರು ಅವು ಬರೋಗ ಅಂಚಿನ ಬೆಳವಣಿಗೆ ಆಂಡ ಮಾತ್ರ ನಂಗೆ ಒಂದು ಮುಂದುವರಿಯಲಿ ಅಂಚಿನ ಒಂಜಿ ತೋಜು ಓಕೆ ಒಂಜಿ ತುಳುತ್ತ ಕಾಮಿಡಿ ಸ್ಟಾರ್ ಆದಿತ್ತುದಿಲ್ಲ ಇನ್ನಿತ ದಿನ ಆನ್ ಸ್ಕ್ರೀನ್ ಹೊಸ ಕಾಮಿಡಿ ಸ್ಟಾರ್ಸ್ನ ಪೂರ ನಮ್ಮ ತೂವೊಂದುಲ್ಲ ಸೊ CPL ಅದಿಪ್ಪು ಬೇತೆ ಕಾಮಿಡಿ ಶೋಸ್ ಶೈನ್ ಆಯ್ನ ಅಂಚಿನ ಒಂದು ಜಾತಿ ಜನ ಕಾಮಿಡಿ ಸ್ಟಾರ್ಸ್ ಇನ್ನಿತ ದಿನ ತುಳುತ್ತ ಸಿನಿಮಾ ಸ್ಟಾರ್ಸ್ ಆಪುನಂಚಿನ ಸಂದರ್ಭನ ಈ ಸಿನಿಮಾ ಕ್ರಿಯೇಟ್ ಮಲ್ತದೆ ಸೊ ಒಂದೇ ತಮಗೆ ಇರಿಗೇಟ್ ಖುಷಿ ಉಂಟು ಅತ್ ಮೇನ್ ಉದ್ದೇಶ ಇತ್ತಿನ ಅಂಚನೆ ದಯ ಪನ್ನಗ ಮಸ್ತ್ ಕಲಾವಿದರು ಇಂಚಿನ ಆತನ ಪನ್ನಗ ನಮ್ಮ ಹಾಸ್ಯ ದಿಗ್ಗಜರ ನಟ್ಟು ಉಪ್ಪುನಗ ಅವು ಸ್ವಾಭಾವಿಕ ದಾಲ ತಪ್ಪತ್ತವು ಮಲ್ಲ ಸ್ಟಾರ್ ನಕ್ಲ ಒಟ್ಟಿಗೆ ಎಂಕುಲು ಕೆಲಸ ಮಾಡ್ಕೊಂಡಾಗ ಬಾಕಿ ತಕ್ಲೇನು ಮಸ್ತ್ ಎಂಗೆ ಯಾನು ಒಂಜಿ ನಿರ್ದೇಶಕ ಅದು ಹೆಂಗೆ ಗೊತ್ತಿತ್ತು ನಾವು ಮಸ್ತ್ ಆಪುಜವು ಸ್ಪೇಸ್ ದಯಪನ ಪಿಕ್ಚರ್ 2 ಗಂಟೆ 10 ನಿಮಿಷ ಮುಗಿಯೋಡು ಐದು ಮಲ್ಲ ನಮ್ಮ ಲೆಂತ್ ಕೊನಾಯರ ಆಪುಜಿ ಅಂಚಾದುಪ್ನಾಗ ಮಸ್ತ್ ಕಲಾವಿದರು ಯಾನು ನೆಟ್ಲ ತೂತೆ ಯಾನು ಫಸ್ಟ್ ನಿರ್ದೇಶನ ಮನ್ಪನಾಗಲ ಅಂಚಿನ ಅವಳು ಪಾಡೊಂದಿತ್ತೇನೆ ಕಲಾವಿದರಿಗೆ ಅವಕಾಶ ಕೊರೊಂದಿತ್ತೆ ಆಂಡ ನೆಟ್ ನವೀನ ಬತ್ತಿಂಗ ಪಣ್ಣಗ ಸರ್ ಮಸ್ತ್ ಪೂರ ಇಂಚ ಒಂಜಿ ಕಲಾವಿದರನ್ನ ಪಾಡ್ಕ ಪಣ್ಣಗ ಈಗ ಮಸ್ತ್ ಖುಷಿ ಹೆಮ್ಮೆ ಆಡ ಖಂಡಿತ ಮನ್ಪುಗ ಒಂಜಿ ಬಜೆಟ್ದೆಲ್ಲ ಸಮಸ್ಯೆ ಇತ್ತು ನಾಡ ದಯಪನ್ನಾಗ ಮಲ್ಲ ಸ್ಟಾರ್ನ ಕ್ಲೇನ ಪೂರೇನೆಲ್ಲ ಪಾಡ್ದು ರೆಗ್ಯುಲರ್ ನಮ್ಮ ಫಿಲ್ಮ್ ಬರ್ತು ನಾವೇನು ಮನ್ಪುನಾತ ತಾಕತ್ಲ ಇಜ್ಜ ಅನ್ಬಿಡುಗಡ ಸರಿ ಅಮ್ಮ ನಿನ್ನ ಇಂಚ ಉಂಡು ಅಂಚ ಮನ್ಪುಗ ಪ್ರಯತ್ನ ಬರ್ಕ ಸಿನ್ಸಿಯರ್ ಆದ ಕೆಲಸ ಮನ್ಪುಗ ಪಂಡೆ ದೇವರದೇ ಈ ರಿಸಲ್ಟ್ ಬೈದು ಅಕಲ್ನ ಭವಿಷ್ಯನ ಪೊರ್ಲುಡು ಅಕಲು ಸಕ್ಸಸ್ ಆಗಿರ್ ನೆಟ್ ನಮ್ಮ ಏರ್ಪುರ ನೆಟ್ ಗೆಂದೀರು ಹೊಸ ಮೋನೇಲು ಕೆಲವೇರು ಹೊಸ ಮೋನೇಲು ಒಂದು ಆತುಂಡು ಕೆಲವೇರು ಆಲ್ರೆಡಿ ಎಸ್ಟಾಬ್ಲಿಷ್ ಇಂಚಿನ ಬಂದಾಗ CPL ಬಲೆ ತೆಲಿಪಲ್ಲೆಡಿ ಇತ್ತಿನ ಕಲಾವಿದರು ಆಂಡ ನೆಟ್ ಹಾಕ್ಲಿಕ್ಕೆ ಪೂರ್ಣ ಪ್ರಮಾಣದ ಒಂಜಿ ಅವಕಾಶ ಸಿಕ್ಕದನ್ನು ಸ್ಕ್ರೀನ್ ತೋಜೊಂದುಲ್ಲೇರು ನನ್ನ ತುಂಬ ಹಾಕ್ಲಿಕ್ಕೆ ಹೆಚ್ಚಿನ ಅವಕಾಶ ತಿಕೊಂಡು ಒಂಜಿ ಎಂಟು ಖುಷಿ ಉಂಟು ತಿಕೊಡ್ಲು ತುಳುವೆರೆಗೆ ದಾದ ಪನ್ಪರಿ ಈ ಸಿನಿಮಾನ ತುಳುವೇರು ಈ ಪಿಕ್ಚರ್ನ ನನಲಾತ್ ತೈಪನಿಗೆ ಇನಿ ಎಂಕ್ಲ ಪ್ರಥಮ ಪ್ರದರ್ಶನ ಭಾರಿ ಬೇಜಾರದ ವಿಷಯ ಎಂಚಿ ಬಂದಾಗ ಎಂಕ್ಲ ಇನಿ ರಿಲೀಸ್ ದಾಣಿ ಪತ್ರಾಡ್ ಪಿಕ್ಚರ್ ರಿಲೀಸ್ ಆಗ್ತದೆ ರಿಲೀಸ್ ಆಯ್ನ ಹಿಡ್ದವ್ರೆ ಎಂಕ್ಲಿಗೆ ಶೋ ಮಸ್ತ್ ಕಮ್ಮಿ ತಿಕ್ಕೊಂದುಂಡು ದಯಮಲ್ತದು ಆಯ್ನಾತ್ ಬೇಗ ಮೇರೆ ಓದಿತ್ತಂದೇನು ಎಡಿಟಿಂಗ್ ಮಂತ್ ಪಾಡ್ನೆ ಇಮಿಡಿಯೇಟ್ ನಿಕ್ಲು ಆ್ಯಕ್ಟಿವ್ ಆಲೆ ಪಿಕ್ಚರ್ನ ಆನ್ಲೈನ್ ನಿಕ್ಲು ಯೂಟ್ಯೂಬ್ ನೆಟ್ ಬುಕ್ ಮೈ ಶೋ ಬುಕ್ ಮಂತದು ರಾಪಕ್ಕ ನಿಕ್ಲು ಬುಕ್ ಮಂತದು
ಎಂಕ್ಲಿಗೆ ಸಪೋರ್ಟ್ ಮಾಡ್ಲಿ ಅವಾಗ ಮಾತ್ರ ಎಂಕ್ಲಿಗೆ ಎಲ್ಲಿಗೆ ಶೋ ರೈಸ್ ಆಪಣ ನಮ್ಮ ಶೋ ರೈಸ್ ಆಂಡ ಮಾತ್ರ ಮೂಲ ಉಂತೆರೆ ಆಪಿನಿ ಬೊಕ್ಕೊಂಜಿಂಚಿನ ನನ್ನ ಬರ್ಪ್ಯಾರ ತೂಪೆ ಅಂದ ಒಂದು ದಯಮಲ್ತದ ಮಲ್ ಪೊಡ್ಸಿ ದಯಪನಾಗ ಎಂಕ್ಲಿಗೆ ಫಸ್ಟ್ ವೀಕ್ ಕಲೆಕ್ಷನೇ ಒಂಚೂರು ಶೇರ್ ಬರ್ಪುನು ಆಂಡ ಎನ್ಮ ಶೋ ಒರ್ಮ ಶೋ ರಿಲೀಸ್ ಒಂಜೊಂಜಿ ಥಿಯೇಟರ್ ಬಂದ್ಪುಣಿ ನಾನು ರಿಲೀಸ್ ಆವಂತಿನ ಅಡೆಗೆ ಇನ್ನಿತ ಪರಿಸ್ಥಿತಿ ಜನಪನಾಗ ಎಂಕ್ಲಿಗೆ ಒಂಜಿ ಶೋ ಉಂಟು ರೆಡ್ ಶೋ ಉಂಟು ಕೆಲವು ಟಾಕೀಸ್ಟ್ ಭಾರಿ ಬೇಜಾರಾಪುನು ಇಂದು ಪ್ರೊಡ್ಯೂಸರ್ಗೆ ಭಾರಿ ಮಲ್ಲ ಪೆಟ್ಟು ಆಯ್ನ ಹಿಡಿದವ್ರು ಎಂಕ್ಲನ್ನ ಪ್ರೊಡ್ಯೂಸರ್ ಗೆಂದೋಡು ಪ್ರೊಡ್ಯೂಸರ್ ಗೆಂದನ ಮಾತ್ರ ಎಂಕ್ಲು ಗೆಂದಿಲ್ಲಕ್ಕ ಎಂಕ್ಲು ತೆಲ್ಪಾವ ಪೂರಂದು ಆಂಡ ಪ್ರೊಡ್ಯೂಸರ್ ಗೆಂದೋಡು ಅಲ್ಟಿಮೇಟ್ಲಿ ಎಸ್ ಖಂಡಿತ ಪ್ರೊಡ್ಯೂಸರ್ನ ಮೋನೆಡೆ ತೆಲಿಗೆ ಪುಟ್ಟಣ ಮಾತ್ರ ಇಂಚಿನ ಕಲಾವಿದರೆ ನಿಕ್ಲಿನ ತೆಲಿಪಾರ ಸಾಧ್ಯ ಪಂಡದರ್ನ ಮನಸ್ಸದ ಪಾತ್ರ ಪಂಡಿರು ಸೊ ಮದಿಮಲ್ಲ ನಮ್ಮೊಟ್ಟುಗುಲ್ಲೇರು ಮದಿಮಲ್ಲ ಕೇನ್ಗ ಮದಿಮಲೆಗೆ ಎಂಚಾಂಡು ಈ ಸಿನಿಮಾ ಶೂಟಿಂಗ್ ಆನಗ ಪ್ಲಸ್ ಶೂಟಿಂಗ್ ಆಯ್ಬೇಕೈತೆ ಸ್ಕ್ರೀನ್ ತೂದು ಎಂಚಾಂಡು ಕೇನ್ಗ ಫಸ್ಟ್ ಆಫ್ ಆಲ್ ನಿಕ್ಲಿಗೆ ಮಾತಾಡಲಿಲ್ಲ ಮಲ್ಲ ಥ್ಯಾಂಕ್ಸ್ ಎಲ್ಲಿ ಮುಟ್ಟ ಬರ್ತಾರೆ ಇಂಕೆಲ್ಲ ಆ್ಯಕ್ಟಿಂಗ್ದ ಬಗ್ಗೆ ಕೇನೊಂದಿಲ್ಲ ಅದು ಸೊ ವಿಷಯದಾದಂತ ಪನಗ ಒಂದು ಸಿನಿಮಾ ಆಲ್ಮೋಸ್ಟ್ 1.5 ವರ್ಷ ಆಡ ಅಂಚದು ಏನನ್ನು ಸ್ಕ್ರೀನ್ ಎಡುತ್ತುದು ಇಂಚತ್ತು ಮನಗ ವರಕ್ಕೆ ಶಾಕ್ ಆಪೇರು ಅವು ಆರೇನಾ ಮೇರೇನಾ ಪನ್ಪನಂಚಿಂದ ಕ್ವೆಶನ್ ಬಟ್ ಆರು ಪನಿಲಕ್ಕ ನಮಕ್ ಬತ್ತಿನಂಚಿಂದ ಪ್ರೊಡ್ಯೂಸರ್ ಒಂಜಿ ರಾಜೇಶ್ ಆದಿಪ್ಪು ಹತ್ರ M ಆದಿಪ್ಪು ಅಕ್ಕುಲ್ ಬತ್ತಿನೇರ್ದಾತ್ರ ನೀ ಸಿನಿಮಾ ಇಂಕಲ್ಲ ಥಿಯೇಟರ್ ಉಂಡು ನಿಕುಲ್ ಮಾತ ಇಂಕ್ಲೇನು ತೂಂದುಲ್ಲರು ನಿಕುಲ್ ಏನ ಪಂಡರತ್ತೆ ರೀಲ್ ಸ್ಟಾರ್ಸ್ ಆದಿಪ್ಪು ಕಂಟೆಂಟ್ ಕ್ರಿಯೇಟರ್ಸ್ ಆದಿಪ್ಪು ನೀ ಮಾತಿಲ್ಲ ಸಿನಿಮಾ ಸ್ಟಾರ್ ಆದ ಒಂದು ಥಿಯೇಟರ್ ಬರೋಂದುಲ್ಲರಿಂದ ಅಣ್ಣ ಈಗ ಮಾತ ಕಾರಣ ನಮ್ಮ ಪ್ರೊಡ್ಯೂಸರ್ ಅಂಚನೆ ಸಪೋರ್ಟ್ ಮಂದಿನ ಅಂಚನೆ ನಮ್ಮ ಹೆಡ್ ಮಾಸ್ಟರ್ ಉಳ್ಳೇರು ನವೀನ್ ಡೈರೆಕ್ಟರ್ ಉಳ್ಳೇರು ಸೊ ಮುಕ್ಕಲ್ ನೊಟ್ಟಿಗೆ ಮಾತ ಸೇರ್ದು ಎಂಕುಲ್ಲ ಒಂಜಿ ಪ್ರೌಡ್ ಫೀಲ್ ಆವೊಂದು ಎಂಕ್ಲೆಗೆ ಸೊ ಆ್ಯಕ್ಟಿಂಗ್ ಫಸ್ಟ್ ಸುರುತ್ತ ಪ್ರಯತ್ನ ಅಂಚ ಅದು ಎಂಚ ಮಲ್ತಿದೆ ಅಂದ್ರೆ ನಾನು ಅಕುಲ್ ಪನ್ನೋಡು ಅಕುಲ್ ಪನಿ ಬೋಕೆ ಇಂಕ ಗೊತ್ತಾಪುಣಿ ಎಂಚ ಆತನಂದು ಸೊ ದಟ್ಸ್ ಇಟ್ ಐಮ್ ಸ್ಪೀಚ್ಲೆಸ್ ಇತ್ತೆ ಆ್ಯಕ್ಚುಲಿ ಇಂಕ ಒಂತ ನರ್ವಸ್ನೆಸ್ ಅವು ಜಾಸ್ತಿ ಆತನ ಲೈಫ್ ಬಟ್ ಆತಜಿ ಮೈಕ್ ಪತ್ತು ನಲ್ಲಿಗೆ ಪಲ ನರ್ವಸ್ ಆಪುಜಿ ಬಟ್ ಇನಿ ಒಂಜಿ ದಾದನ ಡಿಫ್ರೆಂಟ್ ಫೀಲ್ ಉಂಟು ಓಕೆ ಕಾಮಿಡಿ ಸ್ಟಾರ್ಸ್ ಒಂಜಿ ಹೊಸಾತ್ ಕ್ರಿಯೇಟ್ ಆತೇರಿ ಸೊ ಅಕ್ಕನ ಕಾಮಿಡಿ ಆ ರೀತಿ ಪಂಚ ಉಂಟು ಈ ರೀತಿ ಎಂಜಾಯ್ ಮಾಡಿ ಹಾಂ ಯಾನ್ ಆ್ಯಕ್ಚುಲಿ ಸೆಟ್ಟಡ್ ಉಪ್ಪನಾಗ ಇಂಕ ಸುನಿಲ್ ಅಣ್ಣನ ಸುರುಕಿ ಗುರ್ತಾತೇನೆ ಸುನಿಲ್ ಅಣ್ಣ ಇಂಕ ಒಂಜಿ ಅವೇ ಏನ ಮೋಕಿದ ಅಣ್ಣಲಾಕನೆ ಸೊ ಸಾಯಿ ಸರ್ ಈಸ್ ಆಲ್ವೇಸ್ ಗಾಡ್ ಫಾದರ್ ಸೊ ಯಾನ್ ಅಲ್ಪ ಸೆಟ್ಟಡ್ ಉಪ್ಪನಾಗ ಎಂಚ ಫೀಲ್ ಆವಂದತನ ಪನಗ ಯಾನ್ ಫ್ಯಾಮಿಲಿ ದೊಟ್ಟುಗುಲ್ಲೆ ಆ್ಯಂಡ್ ಮಾತೇನಲ್ಲ ಇಂಕೊಂಜಿ ಏತೋ ವರ್ಷದ ಗುರ್ತ ಉಂಡು ಪ್ರತಿ ಒಂಜಿ ಟಾಕಡ್ಲ ಎಂಕಲ್ಲ ಒಂದು ಏನ ತೆಲುಪುನ ಅಂಚಿನ ಸೀನ್ ಅಂಚಿದ ಪನ ಮಸ್ತ್ ಮೇಕಿಂಗ್ ಈಸ್ ಆಲ್ವೇಸ್ ಫನ್ ಸೊ ಎಂಕಂತೂ ಮಸ್ತ್ ಖುಷಿ ಆಗ್ತದೆ ಇಂಕ ಅವನೆತ್ತದಕ್ಕೆ ಲೈಕ್ ಐ ವಾಂಟೆಡ್ ಟು ಕಂಟಿನ್ಯೂ ಬಟ್ ಯಾನ್ ಎನ್ನ ಒಂಜಿ ವರ್ಕ್ ಪ್ರೊಫೈಲ್ ಇಡ್ದು ಹತ್ರ ಒಂಚೂರು ಅಂಚಿಪೋಯ ಬಟ್ ರಿಟರ್ನ್ ಬಂದಾಗಲ್ಲ ಸೇಮ್ ಎನರ್ಜಿ ಉಂಡು ಟೀಮ್ ಇಡು ಸೇಮ್ ಫನ್ ಸೇಮ್ ಥಿಂಗ್ಸ್ ಸೊ ಐಮ್ ವೆರಿ ಹ್ಯಾಪಿ ಬೀಯಿಂಗ್ ವಿತ್ ದಿಸ್ ಟೀಮ್ ಮಸ್ತ್ ಖುಷಿ ಆಣ ಇಂಕ ಓಕೆ ಸೂಪರ್ 100% ಎಂಜೆಗಳ ಮಸ್ತ್ ವರ್ಷದ ಡ್ರೀಮ್ ಪಣ್ಣೊಂಜಿ ಒಂಜಿ ವರ್ಷದ ಡ್ರೀಮ್ ಎಂಗ್ಲ ಪಣ್ಣ ಎಂಗ್ಲ ಟೀಮ್ ಮಸ್ತ್ ಸ್ಟ್ರಾಂಗ್ ಇತ್ತು ಬಟ್ ಎಂಗ್ಲಿಗೆ ಒಂದು ಸಪೋರ್ಟರ್ ಇರಲ್ಲ ಇಜ್ಜಾನ್ ಸೊ ಮೂವಿ ಅಂಚನೆ ಇತ್ತು ಸೊ M ಬತ್ತಿ ಪಕ್ಕ ಎಂಗ್ಲಿಗೆ ಸಪೋರ್ಟರ್ ದಿಕ್ಕಿರಿ ಅಂಚ ಬಂದು ಅಕ್ಲು ಖಾಲಿ ಪ್ರೊಡ್ಯೂಸರ್ ಅದು ಬತ್ತಿಜಾನ ಫ್ರೆಂಡ್ಲಿ ಅದು ಬತ್ತಿದ್ದೀರಿ ಸೊ ಎಂಗ್ಲ ಪ್ರಮೋಷನ್ ವರ್ಕ್ ಎಂಗ್ಲ ಇಂಜಿ ಐಡಿಯಾ ಮಾಡಿದ್ರೆ ಅಕ್ಲ ನೂದು ಬಾಳ ಜಾಸ್ತಿ ಬಾಳ ಅಂತೀರಿ ಪ್ಲಾನ್ ಸೊ ಇಂಚಾದ ಎಂಗ್ಲಿ ಬೇಕು ಸೋಷಿಯಲ್ ಮೀಡಿಯಾದಾಗ ಮಸ್ತ್ ಜನ ಫ್ರೆಂಡ್ಸ್ ಇರ್ತಾರೆ ಒಂದು ಮಸ್ತ್ ಹೆಲ್ಪ್ ಮಾಡಿ ಮೂವಿಗೆ ಓಕೆ ಎಜೆಜ ತಪ್ಪಿಪ್ಪು ಮೂವಿಡ್ ಐದು ಮಾತಿರಲ್ಲ ಎಜೆಸ್ಟ್ ಮಾಡ್ಕೊಂಡು ಟೆಕ್ನಿಕಲಿ ಎಂಗ್ಲಿ ಮಸ್ತ್ ಹೊಸ ಮೂವಿ ಹೊಸ ತಂಡ ಹೊಸ ಪ್ರಯೋಗ ಸೊ ಹೊಸ ಪ್ರಯೋಗ ನಿಮಗೆ ಪೂರ ಸಪೋರ್ಟ್ ಮಾಡ್ತಾನೆ ಎಂಗ್ಲಿಗೆ ಗೆಂದುವ ಸೊ ಆಯ್ನಾತ್ ನಮ್ಮನ್ನ ಕಂಟೆಂಟ್ ವೈರಲ್ ಮಾಡ್ತಾರೆ ಟ್ರೈ ಮಾಡಿದ್ವಿ ಮಾತಾಡಿ ಒಂದು 100% ಬಂದ ದಯಪಂಡ ಅಕ್ಲೆಗೆ ಒಂಜಿ ಎಂಚ ಫೀಲ್ ಇಪ್ಪು ಬಂಡ ಫಸ್ಟ್ ಮೂವಿ ಬಣ್ಣಗಣ ಒಂಜಿ ಮದಿಮೆದೆಲ್ಲ ಬತ್ತಿನ ಫೀಲ್ ಇಪ್ಪು ಸೊ ಮದಿಮೆ ಬಂದು ಒಂಜಿ ಪ್ರತಿ ತುಳುನಾಡ್ದಿಲ್ಲ ಅಕ್ಲು ಫೀಲ್ ಆದಿಪ್ಪೇರು ಮದ್ಮೆ ಬೋದಾದಿಪ್ಪು ಅಕ್ಲ ಇಲ್ಲೆಲ್ಲ ಆದಿಪ್ಪು ಸೊ ಅಂಚಿತನ ಫೀಲ್ ಎನ್ನ ಮದ್ಮೆದಲ್ಲಿ ಪಳ ಇಂಚ ಆದಿತ್ತಂಡು ಯಾನ್ ಪೋಯಿನ ಮದ್ಮೆದಲ್ಲಿ ಪಳ ಇಂಚ ಆದಿತ್ತಂಡು ಸೊ ಅಂಚಿತನ ಕನೆಕ್ಟ್ ಆಗ್ಬೋದು ಫ್ಯಾಮಿಲಿ ఒక ಸೆಂಟಿಮೆಂಟ್ ಪಪ್ಪ ಮಗನ ಸೆಂಟಿಮೆಂಟ್ ಸೊ ಒಂದು ಚೂರು ನಮ್ಮ ತುಳುನಾಡದಲ್ಲಿ ಕನೆಕ್ಟ್ ಆಗ್ಬೋದು ಅದಕ್ಕೋಸ್ಕರ ಆಯ್ನಾದ ಥಿಯೇಟರ್ ಬಳಿ 100% ಇಕ್ಲಿಗೆ ಗೆಡ್ಡ ರಿಸಲ್ಟ್ ತಿಕ್ಕು ಎಸ್ ಕರೆಕ್ಟ್ ಪಂಡಂಗ್ಲು ಒಂಜೇ ಲ್ಯಾಂಗ್ವೇಜ್ 2 ಜನ ಕೊರಂಡ ಅವು ವರ್ಕೌಟ್ ಆಪಣ ಜನ ಪೋಡಿಗೆ ಸೊ ಬೊಂಬೈ ದಾನ ಮಂಡ ಜಾಸ್ತಿ ಮದುವೆ ಆಪಣ ನಮಗೆ ಕೆಲವುದೈತೆ ಬೊಂಬೈ ದಾನ ಬತ್ತಿ ಮದುವೆ ಎನ್ನ ಮಗನ ಬೊಂಬೈ ದಾರಿ ಕೊರಿಯೆ ದುಂಬುಡ್ದು ಅಲ್ಲಿಡ್ದು ಬೈದು ನಾವು ಸೊ ಬೊಂಬೈ ಬಂದು ನಮ್ಮ ಊಟ ಕಾಮನ್ ಸೊ ಐಕಂಜ ಕನೆಕ್ಟ್ ಮಾಡ್ತೀನಿ ಒಂದು ವರ್ಕೌಟ್ ಆನಂದ್ ತೋಜು ನಿಂಗೆ ನಾನು ಅವ್ನು ಪಣ್ಣ ರೋಮ ಜುಮ್ಮ ಅವನು ಹೆಂಗೆ ದಯವಂಡ ಇಮ್ಯಾಜಿನ್ ಮಲ್ತಿದ್ದಾನೆ ಕೆಲವದ ಪಂಡ ಎಂಗ್ಳು ಬರೆದಿತ್ತು ಜನಕ್ಕೂ ಎಂಜಿದೆ ಗೊತ್ತಿತ್ತು ಮತ್ತೆ ದಯವಂಡ ಲೆಜೆಂಡ್ರಿನೆಲ್ಲ ತೂದಿತ್ತಾರೆ ಆ್ಯಕ್ಚುಲಿ ಮಾತಿರಲ್ಲ ಪಂಡ ಲೆಜೆಂಡ್ರಿ ಪಂಡ ಎಂಗ್ಲೇ ಇಷ್ಟ ಆಗಲಿ ಡೈರೆಕ್ಷನ್ ಮಾಡ್ಬಿಟ್ಟು ಪೂರಲ್ಲ ಬಟ್ ಎಂಗ್ಳು ಎಂಜ ಮಲ್ತ ಪಂಡ ಒಂಜಿ ಓಕೆ ಮಕ್ಕಳು ಒಂಜಿ ಕೊರಂಡ ದಾದ ಪಂಡ ಬಲಿ ತಲಿಪಲೆ CPL ಕೂಡ ತೂದಿತ್ತು ಸಖತ್ ಪಂಚ್ ಮಾಡೋದು ಇರ್ತೀರಿ ಅಕ್ಲಿ ಫ್ಯಾನ್ಸ್ ಬೇಸೆ ಬೇದಿತ್ತು ಸೊ ಎಂಗ್ಲಿಗೆ ನಾವು ಮಕ್ಕಳನ್ನ ಚೂರು ತೂಕ ಟ್ರೈ ಮಲ್ಪಂದು ಒಂದು ಸಕ್ಸಸ್ ಅಂಡ ಅಕ್ಲೇನು ಬರ್ದು ಕುಡಿಂಜಿ ಮಲ್ಪೊಳಿ ಎಂಗ್ಲಿಗೆ ಸೊ ಮಕ್ಕಳೆಲ್ಲ ಅಕ್ಲೇನ ಒಟ್ಟಿಗೆ ಬಂದು ಅಣಂಜಿ ಮಲ್ಪೊಳಿ ಡ್ರೀಮ್ ಇತ್ತು ಸೊ ಒಂದು ವರ್ಕೌಟು ಮುಲ್ಪಾಂಡು ನಾನು ಆಡಿಯನ್ಸ್ ತಮ್ಮಿತ್ತು ಅದಂತೂ ಆಡಿಯನ್ಸ್ ಆಲ್ಮೋಸ್ಟ್
ಮಂಚಾನೆ ಸೊ ಐದು ಇರಕ್ಕಾದ ಹೊಸ ಒಂಜಿ ಕಾಮಿಡಿಯನ್ಸ್ ಕನ್ನಡ ಕಂಟಿನ್ಯೂ ವರ್ಕೌಟ್ ಆಗೋಣ 100% ಆಪಣ ತೈಮಂಡ ಹೊಸ ತಗೊಳ್ಳೋಟಿಗೆ ಅಕ್ಕಲ್ಲ ಇತ್ತೆ 100% ನಮ್ಮ ಅರ್ಜನಗಳ ಚಾನ್ಸ್ ಸಿಕ್ಕುಲು ಸೊ ಎರಡು ಕಂಟೆಂಟ್ ಗ್ಯಾರಂಟಿ ಬರ್ತಾನೆ ಭಾರಿ ಖುಷಿ ಹಾಂ ಎಸ್ ಥ್ಯಾಂಕ್ ಯು ಎಸ್ ಎಂಕ್ಲ ಮದಿಮೆ ರೆಡಿ ಆತನು ಮದಿಮೆದ ದಿನ ಆತಂಡು ಮದಿಮೆ ಫಂಕ್ಷನ್ ಸ್ಟಾರ್ಟ್ ಆತಂಡು ನಾನು ಪೂರ ತುಳುನಾಡ್ದಾಗಲ ಬರ್ತದೆ ಮದಿಮೆದ ರೇಸ್ ಸುಧಾರ್ಥ ಕೋರಂಡ ಎಂಕ್ಲಿಗೆ ಮಲ್ತಿನಕ್ಕೆ ಸಾರ್ಥಕ ಪ್ಲೀಸ್ ಮಾತಿರಲ ಬಲೆ ಸಪೋರ್ಟ್ ಮಲ್ಪಲೆ ಕವರ್ ದಿಯ ರಿಜಿಂದೇನೆ వచ్చి ಟಿಕೆಟ್ದ ಮುಖಾಂತರ ಎಲ್ಲಿಯ ಕವರ್ ದಿನ ಥ್ಯಾಂಕ್ ಯು ಬರಲಿ ಸರ್ಬತ್ ಬರಲಿ ಬೊಕೇರಿನ ಮಂಡೆ ಮೈ ಬರ್ನ ಮಾತೆರ್ಗ ನಮಸ್ಕಾರ ಮಾತೆರ್ಲ ಇದು ನಮ್ಮ ಮಿಸ್ಟರ್ ಮದುವೆ ಮಾತಾ ಥಿಯೇಟ್ರ್ ರಿಲೀಸ್ ಆಗ್ತಾರೆ ಅಂಚಾದ ಮಾತೆರ್ಲ ಬರ್ತದೆ ಈ ಸಿನಿಮಾನ ತೂಲೆ ಎಂಗಳ ಸಿನಿಮಾನ ಗೆಂದದ್ದು ಕೊರ್ಲೆ ಹಾಂ ಬಟ್ ಏನು ಫಸ್ಟ್ ಮೂವಿ ತೊಗೊಂಡಿತ್ತು ಹೆಂಗೆ ಒಂದಿತ್ತು ನೆಂಚಿನ ಮಾರೆ ಹೆಂಗೆ ದಾದನ ಫಸ್ಟ್ ಏನು ಫೋನ್ ತೂದುಪ್ಪುನಾಗ ಎಡಿಟಿಂಗ್ ಮಾಡ್ಬಿಡಾಗ ಹೆಂಗೆ ಒಂದಿತ್ತು ದಾದ ಮಾರೆ ಹಿಂಗೆ ತೆಲ್ಕೆ ಬರ್ಬೋದು ದಯಮನೆಗೆ ನಾಲ್ಕು ಸರಿ ತೂತು ಹಿಂಗೆ ತೆಲ್ಕೆ ಬಟ್ ಏನು ಬಂದಾಗ ಒಂದು ಡೈಲಾಗ್ ಬಂದಾಗ ಬರೀತಕ್ಕಳು ಬೂರ್ದು ಹೇಳ್ತದಿಲ್ಲ ಬಟ್ ಈಗ ದಾದ ಒಂದು ಗೊತ್ತಾಯ್ತು ಲಾಸ್ಟ್ ನೆತ್ತ ಹಿಂಗೆ ರಿಸಲ್ಟ್ ಗೊತ್ತಾ ಒಂದು ಬೋದು ದಯಮನೆಗೆ ಇದಕ್ಕೆ ಇದೇ ಬಂದಾಗನೇ ಮಾತು ಅವೇ ಬಂದೊಂದು ಬರಲಿ ಸರ್ಬತ್ ಬರಲಿ ಅಂತ ಮಸ್ತ್ ಖುಷಿ ಆಗೋದು ಫಸ್ಟ್ ಥ್ಯಾಂಕ್ಸ್ ನವೀನ್ ಥ್ಯಾಂಕ್ಸ್ ಮಾಡೋದಿಲ್ಲ ನಮ್ಮ ಡೈರೆಕ್ಟರ್ಗೆ ಹಿಂಗೊಂಜಿ ಈ ಒಂದು ಆಪರ್ಚುನಿಟಿ ಕೊರ್ನೇಕ್ಕೆ ಮಸ್ತ್ ಥ್ಯಾಂಕ್ಸ್ ಓಕೆ ಭಲೆ ನಿಕ್ಲಿಗೆ ಎತ್ತುಕೊಂಡ್ರೆ ಹೆಂಗ್ಲೂ ತಯಾರಾದಿಲ್ಲ ಸಬ್ಬರ್ತ್ ಗೊರ್ಲಲ್ಲ ಏನು ತಯಾರಾದಿಲ್ಲ ಭಲೆ ಸರ್ಬತ್ ಬರೆದು ಪೋಲೆ ಥ್ಯಾಂಕ್ ಯು ಸೊ ಮಚ್ ಸುರೂತ ಪ್ರದರ್ಶನ ಮಿಸ್ಟರ್ ಮದಿಮಾಯೆ ತೂದು ಬತ್ತೆ ಬಾರಿ ಖುಷಿಯಾಣ ದಯಪನಗ ಎಲ್ಲೇ ಕಲಾವಿದರು ಬಂದು ಮುರಾದಿಂಚ ಬಾರಿ ಸೌಂಡ್ ಬಂದಿತ್ತು ನಾನು ಇನಿ ಪಿಕ್ಚರ್ ಇವಾಗ ಮಲ್ಲ ಕಲಾವಿದರಿಗೆ ಓವೇರಿ ಇದು ಕಮ್ಮಿ ಇಚ್ಚೇರು ಬಂದ್ಬಿಟ್ಟು ಚಿತ್ರ ಪರಮ ಸತ್ಯ ಬಣ್ಣ ತಪ್ಪ ಬಂದು ದಯಪನಗ ನಮ್ಮ ತುಳುನಾಡಿಡ್ಲ ಇಂಚಿನೊಂಜಿ ಪಿಕ್ಚರ್ ಈತು ತೆಲಿಪೋಲಿ ಬಂದು ಪ್ರೂವ್ ಅಂತೀರು ದಯಪನಗ ಎಂಕಲ್ ಮೇಕ್ಲೇನು ರೀಲ್ಸ್ ಇಡು ಅತ್ತನ್ನ ಬಲ್ಲೆ ತೆಲಿಪಾಲಿ ಆವಡಿ CPL ಮದುವೆ ತಗೊಂಡಿತ್ತು ಈ ಕಲಾವಿದರೇನು ಆಂಡ್ ಈ ಒಂದು ಥಿಯೇಟ್ರಿಗೆ ಬದಲಾಗ್ಲೇ ನಾವು ಮೋನೇನು ಎಂಕಲು ಮಲ್ಲ ಸ್ಕ್ರೀನ್ ಇಡ್ತುನಾಗ ಆಯ್ತಾ ಖುಷಿದಾದ್ರೆ ಬಾರಿ ಮಲ್ಲ ಖುಷಿ ಆ್ಯಂಡ್ ಐಕ್ಲ ಕೂಡ ನಮ್ಮ ತುಳುವೇರು ಥಿಯೇಟ್ರಿಗೆ ಬರ್ಪಿನಿ ಖಾಲಿ ತೆಲಿಪೇರ ಎಂದು ಮಾತ್ರ ಆ್ಯಂಡ್ ಫಸ್ಟ್ ಇರ್ದು ಲಾಸ್ಟ್ ಬಟಲ್ ಬಂಜಾರ ತೆಲಿಪೇರ ಉಂಡು ಐತ ಒಟ್ಟಿಗೆ ಬಾರಿ ಶೋಕದೊಂಜಿ ಟ್ವಿಸ್ಟ್ ದ ಕತ್ತೆಲ್ಲ ಉಂಡು ಆ್ಯಂಡ್ ಒಂದೇನು ಮಾತು ಮುಲ್ಪಾಡು ಬಂದ್ಕೊಂಡು ಹಿಡ್ದು ನೀವು ಥಿಯೇಟ್ರ್ ಬತ್ತು ತೂಂಡನೆ ಖುಷಿ ಎಂಕ್ಲೆಗೆ ದೇವಂತದ್ದು ಮಿಸ್ಟರ್ ಮದಿಮಾಯ ಪನ್ಪಿನ ಚಿತ್ರನ ಮಾತಿರ್ಲ ತೂಕ ಈ ಒಂದು ತಂಡಗೆ ನಾವು ಪ್ರೋತ್ಸಾಹ ಮನ್ಪುಗ ಥ್ಯಾಂಕ್ ಯು ವೆರಿ ಮಚ್ ಜೈ ತುಳುನಾಡು ಮಿಸ್ಟರ್ ಮದಿಮಾಯ ಫಿಲ್ಮನ್ನು ಬರ್ತದೆ ಎಂಕಲೆ ಇನ್ನೈತೆ ತುಯ್ಯ ಫಸ್ಟ್ ಶೋ ನಮ್ಮ ತುಯ್ಯ ಮಸ್ತ್ ಎಕ್ಸೈಟ್ ಆದಿತ್ತ ನಮ್ಮ ಒಂದಿನ ವರ್ಕ್ ಎಂಚ ಬರು ಆನ್ ಸ್ಕ್ರೀನ್ ಎಂಚ ಬರು ಬಂದು ಮಸ್ತ್ ಎಕ್ಸೈಟ್ ಆದಿತ್ತು ತುಯ್ಯರೆ ಬಂದು ಐಕಂದೆ ಕಾತು ಅಂತ ಸೊ ಅಪ್ಪಾಗ ಅವ್ಲು ಇಂಜ ಬರ ನಮ್ಮ ಶೂಟಿಂಗ್ ಅಲ್ಪ ಭಂಗವೈದಾನ ಆ ಮೆಮೊರೀಸ್ ಮೂಲ ಬರ್ತದೆ ನಮ್ಮ ಆನ್ ಸ್ಕ್ರೀನ್ ಎಂಚ ತೂಡು ಪಂಡದ ಆಸೆ ಪಡುವಂತಾನ ಇದು ಡಬಲ್ ಆನ್ ಸ್ಕ್ರೀನ್ ಬೈದಂಡು ಮಸ್ತ್ ಖುಷಿ ಅಂಡು ಮಲ್ತಿನ ವರ್ಕ್ಲ ದಾಲ ಒಂಜಿ ಹಾಳ ಒಂದೇ ಪೊರ್ಲುಡು ಆನ್ ಸ್ಕ್ರೀನ್ ಮೂಡಿದು ಬೈದಂಡು ಮಸ್ತ್ ಖುಷಿ ಅಂಡು ಆ್ಯಂಡ್ ಆಪರ್ಚುನಿಟಿ ಕೊರ್ನಂಚಿನ ಮಾತೇರಿಗ್ಲ ನಮ್ಮ ನವೀನ್ ಸರ್ಗೆ ಅವಾರ್ಡ್ ಅದರಿಂದ ಸವಿ ಅವಾರ್ಡ್ ನಮ್ಮನ್ನು ಫಿಲ್ಮಿಗೆ ವರ್ಕ್ ಪ್ಲೇ ಬಂದು ಆಪರ್ಚುನಿಟಿ ಕೊಡ್ತಾನಾಗಿಲ್ಲ ಸೊ ಮಸ್ತ್ ಥ್ಯಾಂಕ್ಸ್ ಮಾತೇರಿಗ್ಲ ಆ್ಯಂಡ್ ಮೂವಿ ಮಂತು ಮಸ್ತ್ ಎಂಜಾಯ್ ಮಲ್ದ ಆ್ಯಂಡ್ ಫಸ್ಟ್ ಸ್ಟಾರ್ಟಿಂಗ್ ಹಿಡ್ದು ಎಂಡ್ ಮುಟ್ಟಲ ಒಂಜಿ ಮಸ್ತ್ ತೇಲ್ತದ ಒಂಜಿ ನಿರೀಕೆ ತೇಲ್ತದ ಬಡ ಒಲ್ಪಕ್ಕೆ ದಾಲ ತಿನ್ನಂದೇ ಬೈದಿನಿ ಅಂಡಲ್ಲ ಅವು ಗೊತ್ತೇ ಆತಿಜಿ ತೇಲ್ತದೆ ಅದ್ಬೋದು ಒಂಜಿ ನಿಲಿಕೆ ಅದ್ಬೋದು ಅಂಚ ಸೊ ಒಂಜಿ ಪವರ್ ಪ್ಯಾಕ್ ಸಿನಿಮಾ ಅಂತ ಪನೋಲಿ ತೆಲಿಪೆರಂದೆ ಪಂಡು ಸ್ಟೋರಿಲ ಉಂಡು ಅಂಚನೆ ತೆಲಿಪುನಕ್ಲೆ ಖಂಡಿತವಾದ 100% ಕಾಮಿಡಿ ಉಂಡು ಸೊ ಫಸ್ಟ್ ಟು ಎಂಡ್ ಮುಟ್ಟಲದ ಬೋರ್ ಆಬಜಿ ಆ್ಯಂಡ್ ಮಾತೆರ್ಲ ಬರ್ತದೆ ನಮ್ಮ ಒಂಜಿ ತುಳು ಫಿಲ್ಮ್ಗೂ ಸಪೋರ್ಟ್ ಮನ್ಪುಲೆ ಆ್ಯಂಡ್ ಮಿಸ್ಟರ್ ಮದಿಮಾಯನ್ ಗೆಂದದ ಕೋರ್ಲೆ ಎಂದು ಪಂದು ಕೇಳೋಣ ಥ್ಯಾಂಕ್ ಯು ಸೊ ಮಚ್ ಹೊಸ ಬೇರೆ ಪ್ರಯತ್ನ ಬೈದಿರಿ ಸೊ ಐಕ್ ಆಲ್ ದ ಬೆಸ್ಟ್ ಪನ್ಪೆ ಜನಕ್ಕೆ ಸಿನಿಮಾ ತೂಲೆ ತೂದು ನಿಕ್ಲ ಅಭಿಪ್ರಾಯನ ಸೋಷಿಯಲ್ ಮೀಡಿಯಾದಲ್ಲಿ ಶೇರ್ ಮಾಡಿ ಸೂಪರ್ ಎಡ್ಡೆ ಕಂಟೆಂಟ್ ಉಂಟು ಬೊಕ್ಕ ಎಡ್ಡೆ ಹೋಮ್ಲಿ ಪಿಕ್ಚರ್ ಚೆನ್ನಾಗಿದೆ ಒಳ್ಳೇದು ಎಂಟು ಉಂಟು ಪಿಕ್ಚರ್ ರಿಯಲ್ ಉಂಟು ಎಡ್ಡೆ ಪಿಕ್ಚರ್ ಹೊಸ ಟೀಮು ಹೊಸ ನಮೂನೆದ ಒಂಜಿ ಎಡ್ಡೆ ಪ್ರಯತ್ನಕ್ಕೆ ಹೊಸ ಟೀಮ್ ಎಫರ್ಟ್ಸ್ ದಾದ ಬಂದು ಹೊಸ ಟೀಮ್ ಎಡ್ಡೆ ಎಫರ್ಟ್ ಪಾಡ್ದಿರತ್ತ ಅದು ದಾದ ಬಂಡ ಇಂಚನೆ ಮೂವಿ ಮಾತ್ರ ಕಡಿಮೆ ಬಜೆಟ್ ಇಟ್ಲ ನನ್ನ ತುಳು ಪಿಕ್ಚರ್ ನನ್ನ ಮಲ್ಪೊಳ್ಳಿ ಬಂಡ ಎಂಗ್ಳಿಗೆ ಹೊಸ ಕಾಮಿಡಿ ಆರ್ಟಿಸ್ಟ್ನ ಕುಲ್ನೆಟ್ಟು ಕೊಂಡ ಜನಕ್ಕೂ ಜೊತೆ ಬೇರೆ ಆ ನಮ್ಮ ಪ್ರಕಾಶ್ ಪಾಂಡೇಶ್ವರನ ವಿಲನ್ ಕ್ಯಾರೆಕ್ಟರ್ ಅಡ್ಡ ಆತಂದ್ರಿ ಅವ್ರು ಫಸ್ಟ್ ಮಾತ್ರ ಗೊತ್ತಾಗ್ಬಿಟ್ಟು ಒಂದು ತುಳುನಾಡದ ಕಾಮಿಡಿ ಸ್ಟಾರ್ಸ್ ಇಜ್ಜ ಅಂದ್ರೆ ಒಂಜಿ ಸಿನಿಮಾ ಅದ್ರ ಈ ಪ್ರಯತ್ನ ನಮ್ಮ ಎರಡು ಸಾಧ್ಯ ಪಂಡ ಇಂಚ ಮಂತ್ರನೇ ನನಲ ಕಾಮಿಡಿ ವಾರಿತೀರಿ ಪಾಸ್ ಆಡ ಬಂದು ಪಾಸ್ ಪಕ್ಕಾ ಪಾಸ್ ಒಂಜಿ ಎಂಟರ್ಟೈನ್ಮೆಂಟ್ ಮಾತ್ರ ಎಲ್ಲ ತೆಲಿಪ ಉಂಟು
ಸಿನಿಮಾ ಬಾರಿ ಕೊಡ್ಲಾತನು ಪಂಡ ನೆಟ್ಟು ನಮ್ಮ ಬೇತೆದ ಎಕ್ಸ್ಪೆಕ್ಟ್ ಮಾಡ್ಕೊಂಡು ಹೆಚ್ಚಿನ ಪಂಡ ಕುಡ್ಲಾಡು ಹಾಸ್ಯ ಒಂದು ಎಡ್ಡೆಂದುಂಡು ಆ ಹಾಸ್ಯ ನೆಟ್ಟು ಈ ಸಿನಿಮಾ ಬರಪುರವಾಗಿ ಬರ್ತೇವೆ ಹೊಸ CPL ಪೂರ ಆರ್ಟಿಸ್ಟ್ ನಾಗ ಮಾಡ್ತೇನೆ ಅಕ್ಲಿಗೆ ಒಂದು ಎಡ್ಡ ಅವಕಾಶ ಕೊಡ್ತೀನಿ ಪ್ರಥಮ ಪಿಕ್ಚರ್ನೇ ಬಂದಲ್ಲಿ ಹೆಚ್ಚಿನ CPL ಆರ್ಟಿಸ್ಟ್ ನಾಗ ಮಕ್ಕಳು ಹೆಚ್ಚಿನ ಈ ಸಿನಿಮಾ ಮೂಲಕ ಒಂದು ಎಡ್ಡ ಅವಕಾಶ ಕೊಡ್ತೀನಿ ಅಂಚೆ ಅದು ಅಕ್ಕಳು ಪೂರಿ ಹಾಸ್ಯದೇ ಮತ್ತು ತೊಂತಿನಕ್ಕೋಸ್ಕರ ಈ ಸಿನಿಮಾ ಮೊದಲು ಹಾಕ್ಲಿಕ್ಕೆ ಹಾಸ್ಯನೇ ಕೊಡ್ತೇನೆ ಎಡ್ಡ ಪಿಕ್ಚರ್ ಸೂಪರ್ ಆತನು ಫಸ್ಟ್ ಹಿಡ್ದು ಲಾಸ್ಟ್ ಮುಟ್ಟಾಗ್ಲಾಗ ಸೂಪರ್ ಆತ ಹೆಂಗೆ ಮಾತಿರಲು ಇಷ್ಟನೇ ಆಟ ಕಾಲ ದೂರಿರೇ ಮಸ್ತ್ ಖುಷಿ ಆತ ಬಂಜಾರ ತೆಲ್ತ ಫಸ್ಟ್ ಹಿಡ್ದು ಲಾಸ್ಟ್ ಮುಟ್ಟಲ್ಲ ತೆಲ್ತೀನಿ ಕಾಮಿಡಿ ಪೂರ ಸೋಕುಂಡು ಎಂಕಲೊಂದು ರಡ್ನೆ ಸಾರಿ ತೂಪುನ ಊರೆಲ್ಲ ಬತ್ತದು ತೂಲೆ ಸೋಕುಂಡು ಸರ್ ಸೂಪರ್ ಆತನು ಎಂಕ್ಲ ಗುತ್ತದಲ್ಲಿ ಎಂಕ್ಲ ಇಲ್ಲಡೆ ಶೂಟಿಂಗ್ ಆದಿತ್ತು ಅಂಚೆ ಅದು ಭಾರಿ ಸೋಕ್ ಆತನು ಟೀಮಿಗೆ ಮಸ್ತ್ ಥ್ಯಾಂಕ್ಸ್ ಎಂಕ್ ಭಾರಿ ಖುಷಿ ಆನ್ ಸರ್ ಮಾತಿರ್ಲ ತುಪ್ಪೇರ ತಾನು ನಾ ಇಚ್ಛನೆ ನನ್ನೆಲ್ಲ ಆತ ನವೀನರು ಫಿಲ್ಮ್ ಮಲ್ಪಾಡಂದು ಎಂಕ್ಲು ಆರೇನು ಅಭಿನಂದ ಸೂಪರ್ ಎಲ್ಲ ಫ್ಯಾಮಿಲಿ ಬಂದು ನೋಡುವಂಥ ಫಿಲ್ಮ್ ಕಾಮಿಡಿ ಸಾಂಗ್ ಅಥವಾ ಆ್ಯಕ್ಟಿಂಗ್ ಸೂಪರ್ ಆಗಿದೆ ಹೊಸ ಆರ್ಟಿಸ್ಟ್ ಮಾಡಿದ್ರು ಮಾತಾಡೋ ಒಂದು ಆರ್ಟಿಸ್ಟ್ ಬಿಟ್ಟು ಹೊಸ ಆರ್ಟಿಸ್ಟ್ಗಳು ಕಾಮಿಡಿ ಮಂಚ ಆಗಿದೆ ಅಂದರೆ ಯಾವ ರೀತಿ ಅಂದರೆ ಹೊಸ ಆರ್ಟಿಸ್ಟ್ ಕಾಮಿಡಿಯನ್ನು ಕೊಟ್ಟಿದ್ದಾರೆ ಸೊ ಅದರ ಯಾವ ರೀತಿ ಸೂಪರ್ ಆಗಿದೆ ಆದರೆ ಇನ್ನೂ ಹೊಸ ಹೊಸ ಕಲಾವಿದರು ಬರಬೇಕು ಇಂಥವ್ರಿಗೆ ಒಂದು ಪ್ರೋತ್ಸಾಹ ಕೊಡಬೇಕು ಅಂತೇಳಿ ನಮ್ಮ ಆಶೆ ಯಾಕಂದರೆ ಒಂದು ಫ್ಯಾಮಿಲಿ ಬಂದು ನೋಡುವಂಥ ಫಿಲ್ಮು ಮದುವೆ ಅನ್ನೋ ಒಂದು ವಿಷಯದಲ್ಲಿ ಒಂದು ಅರ್ಥಪೂರ್ಣವಾಗಿ ಒಂದು ಚಿತ್ರೀಕರಣ ಮಾಡಿ ಒಂದು ಜನರಿಗೆ ಮುಟ್ಟುವಾಗಿ ಒಂದು ವ್ಯವಸ್ಥೆ ಮಾಡಿದ್ದಾರೆ ಫ್ಯಾಮಿಲಿ ಬಂದು ನೋಡ್ಬೋದು ಒಳ್ಳೆ ಚೆನ್ನಾಗಿ ಮಾಡಿದ್ದಾರೆ ಆ್ಯಕ್ಟಿಂಗ್ ಆಗಲಿ ಕಾಮಿಡಿ ಆಗಲಿ ಯಾವುದೇ ವಿಷಯದಲ್ಲಿ ಸೂಪರ್ ಖುಷಿ ಅಂಡ್ ಏತೋ ಸಮಯ ದಿಂಚಿಕೊಂಡೊಂದಿತ್ತಾರ ಹೊಸತ್ ಸಿನಿಮಾ ಹೊಸ ಸಿನಿಮಾ ತೂಯಿನಾಕ್ಲೇನು ತೂದು ಬೋರಾತನಂದು ಹೊಸ ಕಲಾವಿದರ ಹೊಸ ಪ್ರಯತ್ನ ಅಂಚ ಬಂದು ಅಕ್ಲ ಆಲ್ಮೋಸ್ಟ್ ಗೆಂತ ಆತಂಡು ಎಲ್ಲೆಲ್ಲ ತಪ್ಪು ಒಪ್ಪು ಸಿನಿಮಾಡು ಅಂಡ್ ಅವು ಓಲ ನಮಗೆ ಒಂದು ನಮ್ಮನ್ನು ಎಂಟರ್ಟೈನ್ ಮಾಡ್ತಾರೆ ಅಕ್ಲ ದಾದ ಮಾತ ಹಂಗ ಬೈದಾರ ಅವು ನಿಜವಾದ ಸಾರ್ಥಕತೆ ಆತನೇನಿ ಖುಷಿ ಅಂಡ್ ಸಿನಿಮಾ ತೋದು ಈ ಟೀಮುಡ ಬೆಂತಿನಂಚಿನ ಮಾತ ಹೊಸ ಕಲಾವಿದರಿಗೆ ಒಂದು ಎಡ್ಡ ಭವಿಷ್ಯ ಉಂಟು ಈ ಸಿನಿಮಾನು ಎಡ್ಡ ಮನಸ್ಸು ತುಳುವರಿಗೆ ಎಂದವಾಡು ಯಾನ್ ತೂಡ್ ಬತ್ತೆ ಮಿಸ್ಟರ್ ಮದಿಮಾಯ್ ಡೆಫಿನೆಟ್ಲಿ ಮಸ್ಟ್ ವಾಚ್ ಫಿಲ್ಮ್ ಹೊಸ ಟೀಮ್ ಒಂದು ದಾದ ಮಲ್ದಂಟುಲೆ ತೆಲಿಪಾಯರ ಆಪುಣ ಇಜ್ಜಪ್ಪನ ಕ್ವಶನ್ ಜನಕ್ಲೆ ತೆಲಿಪೋಲಿನು ಫಿಲ್ಮ್ ಯಾನ್ ತೆಲ್ತೆ ಖುಷಿ ಆಡ್ ಐಟೋಡಿಗೆ ಎಡ್ಡ ಸ್ಟೋರಿ ಉಂಡು ಐದೊಕ್ಕ ಎಂಚಿನ ಲೋಪದೋಷ ಇತ್ತುಂಡಲ್ಲ ಈ ಟೀಮ್ ಇರೋದು ಈ ಫಸ್ಟ್ ಪ್ರಯತ್ನ ದಾದ ನಮ್ಮ ಮಾತೆರ್ನೆಲ್ಲ ತುಳುವರೆ ಸಪೋರ್ಟ್ ಬೋರ್ಡು ಆ್ಯಂಡ್ ಈ ಟೀಮ್ ಈ ಮದುವೆ ಮೀನಿಗೆ ಎಂದಿನ ಡೆಫಿನೆಟ್ಲಿ ತುಳು ಚಿತ್ರರಂಗ ಒಂದು ಎಲ್ಲಿಯ ಸ್ಟಾರ್ಟಿಂಗ್ ಚೇಂಜಸ್ ಕಾಣ ಸಾಧ್ಯ ಉಂಟು ಪನಿಯರೆ ಅಲ್ಲಿ ಇಷ್ಟ ಮಲ್ಪ ಡೆಫಿನೆಟ್ಲಿ ಅದನ್ನ ಐತೆ ಇತ್ತಿನಕುಲು ಪೂರ ನೋನು ದಯಪಂಡ ಬಲೆ ತೆಲಿ ಬಲೆ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಅಥವಾ ನಾಟಕ ಪೂರ ತೂತಿನಕುಲು ಅಕುಲೆ ಪುನ್ ಸೊ ಅಕುಲು ಸ್ಕ್ರೀನ್ ಡೆಡ್ಡ ಮಲ್ದೇರು ಎಂಕ ಒಂದು 4 ಕ್ಯಾರೆಕ್ಟರ್ಸ್ ಅಂತೂ ಮಸ್ತ್ ಇಷ್ಟ ಸೊ ಥ್ರೂ ಔಟ್ ದ ಸ್ಟೋರಿ ಸೊ ವೆರಿ ನೈಸ್ ನೀನು ತೂವಡೆ ತೂಪಿನಂಚಿನ ಪಿಕ್ಚರ್ ಡೆಫಿನೆಟ್ಲಿ ಮೂವಿ ಬಾರಿ ಶೋಕ್ ಉಂಡು ಈತ ದುರ್ವತ್ತಿನಾತೆ ಒಂಜಿ ತೆಲಿಕೆ ತಮ್ಮಂದೊಟ್ಟಿಗೆ ಶೋಕುಡು ಮದ್ಮೈನ ದಾದ ಮದ್ಮಲ್ನ ಅಮ್ಮೇನ ದಾದ ಇಲ್ಲದ ದಾದ ಊರ್ದಾಗಿಲ್ಲದ ಮಾತಲ್ಲ ಉಂಟು ಸೊ ಕನ್ನಡ ಗಾದೆ ಉಂಟು ಮನೆ ಕಟ್ಟಿ ನೋಡು ಮದುವೆ ಮಾಡಿ ನೋಡು ಆ ಗಾದೆ ಲೆಕ್ಕನೆ ಇಂಚಿನ ಒಂಜಿ ಮೂವಿ ತೂವೋಡು ಸ್ಪೆಷಲಿ ಹೊಸಬೆರ್ನ ಟೀಮ್ ಹೆಂಗ್ ಬಾರಿ ಈ ಟೀಮ್ ಮಿತ್ತ ಬಾರಿ ಖುಷಿ ಡೈರೆಕ್ಟರ್ ಸಾಯಣ್ಣ ಅವಡು ಸೊ ಈ ಟೀಮ್ ಹೊಸದ ಬಗ್ಗೆ ಸಪೋರ್ಟ್ ಮಲ್ಪಲೆ ಬಂದೆ ಅನ್ಕೆ ನಾನು ಥ್ಯಾಂಕ್ ಯು ಸೊ ಮಚ್ ಖಂಡಿತವಲ್ಲ ನಿಜವಾದ ಅಂದ್ರೆ ಒರಿಯವ್ರನ್ನ ಒಂಜೊಂಜಿ ಪ್ರಯತ್ನ ಉಪ್ಪುಂಡು ಒರಿಯವ್ರ ಒಂಜೊಂಜಿ ಶೈಲಿ ಉಪ್ಪುಂಡು ಅರ್ಥ ಅಂಡೆ ನಮ್ಮ ಏಪಲ ಒಂಜನೇ ಫಾಲೋ ಉಂಟಂತೆ ನಮ್ಮ ಇಂಡಸ್ಟ್ರಿ ಇತ್ತಿತ್ತ ಸೆಟ್ ಆವೊಂದು ಈ ಮೇರ್ ನಿಂಚ ವಿನೀತ್ ನಿಂಚ ರೂಪೇಶ್ ನಿಂಚ ಸೊ ಒಂದೊಂಜಿ ಹೊಸ ಟೀಮ್ ಮುಗುಲೊಂಜಿ ಪ್ರಯತ್ನ ಮಾಡಿದೇರೆ ಬಟ್ ಅವು ಎಡ್ಡೆ ಕಾಮಿಡಿ ಎಡ್ಡೆ ತಮ್ಮನ ಆತಂಡು ಲೋಪದೋಷ ನಮ್ಮ ನಾಡ್ರೆ ಬಲ್ಲಿ ಮಿಸ್ಟೇಕ್ ಮಲ್ಪನ ಏರ್ಲೊಪ್ಪುಜೆ ಬಟ್ ನಿಗಿಲ್ನ ಸಪೋರ್ಟ್ ಬೋರ್ಡ್ ಖಂಡಿತವಾದ ಪ್ಲೀಸ್ ಸಪೋರ್ಟ್ ಮೂವಿ ತೂಲೆ ಥ್ಯಾಂಕ್ ಯು ಸೊ ಮಚ್